ಭಯಂಕರ ಮಾರೆ ಬೋಂಡಿ ಭಯಂಕರ. ಈ ಸರ್ತಿ ಸ್ವಲ್ಪ ಮಿತ್ತ ನೀರಿತ್ತು ಜನ ಮುಲ್ತದ್ದು ನೀರು ಬರೋಣ ಮಾರೆ ಎಂತ ಗೊತ್ತಾಗ ಒಂಥದ್ದು ಬರೋಣ ಬಂದು ಗೊತ್ತಾ ಒಂದು ಈ ಸರ್ತಿ ಅಂತ ನೀರು ಅಂತ ಕಮ್ಮಿ ಉಂಟು. Madal Boyz YouTube channel guys. Ini yang kana kada dipuna hidden kinya falls dala malla falls atte ade pondille tuka alta ನೀರು ಜಾಸ್ತಿ ಉಂಡ ಕಮ್ಮಿ ಉಂಡ ಗೊತ್ತುಜಿ ಅದೇ ಪೋತು ಕಣನ ಅದಿತ್ತನಲ್ಲ ಕಾಡದ ನಡುಟು ಪೂರ ಪೋರೆ ಉಂಟು ಈಗ ನಾನು ಒಂತೆ ದೂರ ಎಪ್ಪೋನು ಭತ್ತ ಕಾಯ್ತಲ್ ಈಗ ಕಾಯ್ತಲ್ ಬತ್ತಂಡು ಆದ ನೀರು ದಾಲ ಇಪ್ಪಂದು ದಾಲ ತೋಜೊಂದಿಜ್ಜಿ ನೀರು ಪೂರ ಕಮ್ಮಿ ಇತ್ತಿಲೆಕ್ಕ ತೋಜುಂಡು ಇಲ್ಲೇ ಬತ್ತ ನೀರು ದಾಲ ಆತ ಇಜ್ಜಿ ನೀರು ಪೂರ ಕಮ್ಮಿ ಉಂಡು ಕಜಾವು ಪೂರ ಹೊಸದು ಎಲ್ಲ ಗಾಡಿ ಹೋಗ್ತಾ ಒಂಜಿ ದುಂಪುಂಡ ಕುಡಂಜಿ ವಾಟರ್ ಫಾಲ್ಸ್ ಇತ್ತು ನಾವೆಲ್ಲ ಕಿಂಜದ ಅಲ್ಲ ಆತದಲ್ಲ ಮಲ್ಲ ಇಜ್ಜಿ ಮಾತ್ರ ಈ ಸರ್ತಿ ಅಂತ ನೀರು ಅಂತ ಕಮ್ಮಿ ಉಂಟು. ಇದನ್ನ ನೀರು ಜಾಸ್ತಿ ಇತ್ತು ಇತ್ತು ಈ ಸರ್ತಿ ಬರ್ಸಲ್ಲ ಅಂತ ಕಮ್ಮಿ ಆಯ್ತಾ ಅಂಚ ನೀರು ಅಂತ ಕಮ್ಮಿ ತೋಜುಂಡು ನೀರು ಅಂತೆ ಮಾತ್ರ ಈ ಸರ್ತಿ ಮಸ್ತ್ ಕಮ್ಮಿ ಉಂಟು. ಅಲ್ಲೊಂಜಿ ಪೋಯರ್ಸ ಮರ ಬುರ್ದು ಓರೆಗೊಂತೆ ಬಂಗ ಅಪ್ಪು ಅಂಡಲ್ ತುಕ ಆಯ್ನತ್ತು ಮಿತ್ತಬೋದು ತುಕ ದಾಲೆಜ್ಜಿ ನೀರು ಫುಲ್ ಒಂದೊಂಜಿ ಮರ ಬುರ್ದು ಬಾರಿ ಬಂಗಾಳ ಅಂಚಿಂಚಿ ಪೂರ ಪೋರಿ ಕಿಂಜ ಮಟ್ಟದ ವಾಟರ್ ಫಾಲ್ಸ್ ಲೆಕ್ಕ ನಮ್ಮ ಊರ ನೀರು ಒಟ್ರಾಸಿ ಬರಂದಿತ್ತಂದ್ರೆ ಈ ಸರ್ತಿ ದಾಲೆಜ್ಜಿ ನೀರು ಒಂದೊಂಚೂರು ಮೊಲ್ಲ ಇತ್ತಂಡು ಈ ಸರ್ತಿ ಮುಲ್ಪಲ್ಲ ದಾಲೆಜ್ಜಿ ನೀರೆಜ್ಜಿ ಒಂಚೂರ ನೀರು ಬರಂದಿಜ್ಜಿ ಮಾರೆ ಈ ಸರ್ತಿ ಚಪ್ಪೆ ಹಿಂಗಂತ ಫಾಲ್ಸ್ ಇಜಿನ ಮುಲ್ಪ ಫುಲ್ ಮಿತ್ತಿರ್ತಿರ್ತಾರೆ ನೀರು ಬೂರ್ನ ತೋಜೊಂದಿತ್ತು ನೀರು ಅಡೆ ಮುಟ್ಟ ಜಾಸ್ತಿ ಉಂಟು ಒಳ್ಳೆ ನೋಡ ಮೊಬೈಲ್ ಉಂಟು ಹೇಳಿಕೊರ್ಲಿ ಮೊಬೈಲ್ ಒಡೆ ಮುಟ್ಟುಂಡವ ನೀರು ಗಂಟು ಮುಟ್ಟಾತ ಎದ್ದುರ್ದಕ್ಕೆ ಸೇರ್ತೀವಿ ಒಂದು ಬ್ಯಾ ಮೊಬೈಲ್ ಬಗ್ಗೊಡ್ಚಿ ಒಂತೆ ಕೊಡ್ತು ಚೀಲ ಓ ಕರ್ತ ಪಾರ್ದಿನ ఓములుండి ముల్లంజి అంచిన పిచ్చం పోయితే ఇంత కార్ కర్తి ಅವು ಕಿಂಜನ ಐತೆ ಅಂತೋಜೇನ ಹಾಂ ಇಲ್ಲ ಹಗೂರ ಅರ್ತೆ
ಬಲ್ಪೆರೆಲ್ಲಿ jenji ಉಂಟು ಗಾಯ್ಸ್ ಅಣ್ಣ ಸೋದಿನ ಹಾಂ ಮನೆ ತೊಜಿಲಿ ಅದನ್ನ ಚೀಲ ಸರಿ ಅವೇನು ಅರ್ಧ ಆಗ್ತದೆ ಒಂದು ಬಾರಿ ಮಲ್ಲ ಮಾರೆ ಒಂದು ಬಾರಿ ಮಲ್ಲ ಜಾಲಿ ಜೈ ಬಲ್ತ ಪತ್ಲೆ ಪತ್ಲೆ ഞാനിതൊരു പോയി ഇത് കപ്പല് കളാട് പോകുന്ന ಹೊರ ಗುಡ್ದು ಬರ್ತಾನೆ ವೀಡಿಯೋ ನೀನು ವರ್ಕಿಂಗ್ ವರ್ಷ ಮಾರೆ ಹಾಂ ಹತ್ತು ಅಣ್ಣ ಒಂದು ಬೋಂಡಿನ ಭರ್ಜರಿ ಬೇಟೆ ನೀವು ಹಾಂ ಪ್ರಕಾಶನಂತೂ ಕೇಂದ್ರಜ್ಜಿ ಭಯಂಕರ ಉಂಟು ಬೋಲ್ಬುದ್ಲಿ ಕಾರ್ದಡಿಟ್ಲು ಆ ಕಿನ್ನೆ ಬದುಕ ಸಂಸಾರ ಮಾಡ್ಬೋದು ಉಬೋ ಒಂದು ಭಯಂಕರ ಮಾರೆ ಅದನ್ನು ಮಾಡಿ ಪದ್ಯಂ ಬೈದೇರು ಮಾರ ಸುರೇಂದ್ರ ನಂತರ ಒಂದು ಎಂಕಲ್ ಇಲ್ಲಾರ್ದು ಉಂಟಟ ಆ ಮಿಕ್ಸ್ ಒಂದು ಮಲ್ಲ ಅದು ಅಲ್ಲೊಂಜಿ ಟ್ರಿಪ್ ಉಂಡಿ ಅಲ್ಲೊಂದು ಜನ ಉಂಟು ಅಂಚೆ ಸೈಡ್ ಹಿಡಿಯಾರ ಬರೋದಿಲ್ಲ ಕರು ಸಿಗಿದ್ದು ಮಾರೆ ಊರು ಊರು ಬೋಟ್ ಮತ್ತೆ ಮಿಕ್ಕಿಲ್ಲ ಕರ್ಮ ಏರು ಅವಿತ್ತಂಜಿ ಪಸಿ ಆತ ಒಂದು ಮುರುಕಿಯ ಒಂದು ಖಾಲಿ ಅಂಕ ಒಂದೇ ನೀರು ತಾನೆ ಸೌಂಡ್ ಕೇಂದ್ರ ಪಾತ್ರೆನ ಒಂಚೂರ್ಲಕ್ಕೆ ಏನಂತ ಒಳ್ಳೆ ಅನ್ಸೈಡ್ ಒಂಜಿ ಟೀಮ್ ಬರೋದು ಭಯಂಕರ ಮಾರೆ ಬೋಂಡಿ ಭಯಂಕರ ಅಲ್ಲಿ ಐಕದ ಐಕಲೆ ಅಗ್ಗಿಯೊಂದಿಲ್ಲ ಹರೀಶ್ ಅಣ್ಣನ ಬುಡಿದಿ ಬಾರಿ ಸೋಕು ಮಲ್ಪೇರಿಗೆ ಸುಕ್ಕ ಅವಳ ಜಂಜಿದ ಸುಕ್ಕ ಹೊಸ ಬುಡಿದಿ ಆತ ಬಾರಿ ಉಮೇದುಡಿಲ್ಲ ಹೊಸ ಬುಡಿದಿನ ಒಂದು ಸುಕ್ಕ ಅಮ್ಮನ ಸುಕ್ಕ ಎಡ್ಡೆ ಬುಜ್ಜಿಗೆ ಲೆಕ್ಕದ ಉಂಟುನಾ ಮೂರ ಐವ ಉಂಡು ಬನ್ನಿ ಮಾರೆ ಬುಡಿದ ಐವ ಉಂಡು ಬನ್ನಿ ಲೆಕ್ಕ ಮಲ್ದಿನತ್ತ ಮಾರೆ ಐವ ಇಜ್ಜಿ 47 ಇಕ್ಕಿರು 47 ಇಕ್ಕಿಲಿ 47 ಇಕ್ಕಿಲ್ಲ ಬೊಕ್ಕೇನು 46 ಇಕ್ಕಿಲಿ
हां भेटले. म्हणजे काय सरळ मुरकू होतो. असं देईन तुला. आज्जा